ಆರ ಬಗ್ಗೆ ಪರಿಚಯ ವಾಚನ ಮಾಡ್ತಾರೆ ಜಲದ ಶೇಖರ್, ನಮ್ಮ ತುಳು ರಂಗದ ಉಪಾಧ್ಯಕ್ಷರು. ಇದಕ್ಕೆ ಲೇಚಕ ಬೈದಿನ ಮಾತರೆಲ್ಲ ಮೋಕೆಡೆ ಇರ್ಕೊನ್ನ ಎದುಕೊಂಡು ಬಲಿಯೇಂದ್ರ ಪುರಸ್ಕಾರ 2022 ಲೇಸಡು ಡಾಕ್ಟರ್ ರಾಧಿಕಾ ಕಲ್ಲುರಾಯ ಮೇರೆಗೆ ಸಮ್ಮಾನ ದೊಲೆ ಪೆರುಮೆದಾರೆ. ಅಪ್ಪಿಬೋಡು ತುಳುನಾಡದ ಸುಳ್ಯ ಊರದ ದಿವಂಗತ ಕೃಷ್ಣದೇವ ಪೂಜಿತಾಯ ಬೊಕ್ಕ ಶ್ರೀಮತಿ ವಸಂತಿ ದೇವ ಪೂಜಿತಾಯ ದಂಪತಿನ ಸುಪುತ್ರಿ, ಶ್ರೀ ಚಂದ್ರಕಾಂತ್ ಕಲ್ಲುರಾಯರನ ಧರ್ಮಪತ್ನಿ. ನೃತ್ಯ ಬೊಕ್ಕ ಸಂಗೀತ ಕ್ಷೇತ್ರಡು ದಕ್ಷಿಣ ಭಾರತಡು ಮೆಚ್ಚೊಂದುಪ್ಪುನ ಮಾಮಲ್ಲ ಪುದರ್ ಅಭಿನಯ ಸರಸ್ವತಿ ಡಾಕ್ಟರ್ ರಾಧಿಕಾ ಕಲ್ಲುರಾಯ. ಕೇರಳದ ನಾಟ್ಯ ನಿಲಯದ ಶ್ರೀ ಬಾಲಕೃಷ್ಣ ಮಂಜೇಶ್ವರ ರಾಧಿಕಾ ಮೆರೆನ ಪ್ರತಿಭೆನು ಮಲ್ಲ ಮಟ್ಟಡು ಬಲ್ಪುಗ ಕನತಿನ ಗುರುಕುಲು. ಭರತನಾಟ್ಯದ ಉನ್ನತ ಶಿಕ್ಷಣವನ್ನು ಅಂತಾರಾಷ್ಟ್ರೀಯ ಪುಗಾರ್ತೆದ ಡಾಕ್ಟರ್ ಸಂಜಯ್ ಶಾಂತಾರಾಮ್ ಮೆರಡ ಪಡೆದಿನ ರಾಧಿಕಾ ಒತ್ತಿ ಬಹುಮುಖ ಪ್ರತಿಭೆ. ಕೂಚಿಪುಡಿ, ಕಥಕ್, ಮೋಹಿನಿ ಅಟ್ಟಂ, ಯಕ್ಷಗಾನ, ಜಾನಪದ ನೃತ್ಯ, ಶಾಸ್ತ್ರೀಯ ಗಾಯನ ಬೊಕ್ಕ ನಾಟುವಂಗಂ ಈ ಮಾತಾ ಕಲಾ ಪ್ರಾಕಾರಗಳ ಅಪಾರ ಪ್ರಾವೀಣ್ಯತೆಯನ್ನು ಪಡೆದಿನಾರು. ಡೆಲ್ಲಿ, ಮುಂಬೈ, ಜಮ್ಶೆಡ್ಪುರ, ಮಂತ್ರಾಲಯ, ದೇಶದ ಅನೇಕ ಕಡೆಟ್ ಅಂಚನೆ ಕಾಂಬೋಡಿಯಾ, ಮಲೇಷಿಯಾ, ದುಬೈ ಇಡ್ಲ ತನ್ನ ಬಹುಮುಖ ಪ್ರತಿಭೆಯನ್ನು ನೆನಪಾಗಿದೆ. ದೂರದರ್ಶನದ ಬಿ ಗ್ರೇಡ್ ಕಲಾವಿದೆಯಾದ ಸೇವೆ ಕೊಡ್ತೇವೆ. ಇದ ಮುಟ ತೆಗೆದಿನ ಬಿರುದು, ಮಾನಾದಿಗೆ, ಪ್ರಶಸ್ತಿಲಿನ ಪಟ್ಟಿ ಹೋದರನೆ ಮಸ್ತ್ ಸಮಯ ಕೊಡು. ಕಲಾ ಸಂಗಮ, ಕಲೆ ಮಗಳ್, ಕಲಾಮಯೂರಿ, ಕಲಾ ಸಾಧಕಿ, ನಾಟ್ಯಾಂಜಲಿ, ಕಲಾರತ್ನ, ಭಾರತೀಯ ಕಲಾಶ್ರೀ ಸನ್ಮಾನ, ನೃತ್ಯಮಯಿ, ಕರ್ನಾಟಕ ಭೂಷಣ, ಕಲ್ಪಶ್ರೀ, ಯುವಕಲ ಭಾರತಿ, ನಾಟ್ಯ ಕಲಾಶ್ರೀ, ಏಳು ಸರ್ತಿ ಕಲಾತಿಲಕ ಪ್ರಶಸ್ತಿ, ಇಂಚಿನ ಅನೇಕ ಪ್ರಶಸ್ತಿಗಳನ್ನು ಅರ್ಹತೆ ಪಡೆದಿನ ಪೆರ್ಮೆದ ತುಳುವೇರಿ ರಾಧಿಕಾ ಕಲ್ಲುರಾಯ. ಇಂಚಪ್ಪ ಕಾಂಬೋಡಿಯ ಸರ್ಕಾರ ಬೊಕ್ಕ ತಂಜಾವೂರು ಹೆರಿಟೇಜ್ ಆರ್ಟ್ ಸಂಸ್ಥೆದಕ್ಲು ಅಭಿನಯ ಸರಸ್ವತಿ ಬಿರುದು ಕೊಡ್ತೇವೆ. ಇಂಟರ್ನ್ಯಾಷನಲ್ ನೃತ್ಯಾಂಜಲಿ ಫೆಸ್ಟಿವಲ್ ಮಲೇಷಿಯಾ 2019 ತಿರುವುದಯ ನಾಟ್ಯ ಆಸನ ಪ್ರಶಸ್ತಿ ಪಡೆದಿರು. ಸಿರಿಗನ್ನಡ ರಾಷ್ಟ್ರೀಯ ಪರಿಷತ್ದ ರಾಷ್ಟ್ರೀಯ ಕಲಾರತ್ನ ಅವಾರ್ಡ್ ಪಡೆದಿರು. ಇಂಚಪ್ಪ ಯೂನಿವರ್ಸಲ್ ಡೆವಲಪ್ಮೆಂಟ್ ಕೌನ್ಸಿಲ್ ಬೊಕ್ಕ ಇಂಡಿಯನ್ ಎಂಪೈರ್ ಯೂನಿವರ್ಸಿಟಿ ಪ್ರಧಾನಮಂತ್ರಿನ ಗೌರವ ಡಾಕ್ಟರೇಟ್. ರಾಧಿಕಾ ಕಲ್ಲುರಾಯರನ ಬಹುಮುಖ ಪ್ರತಿಭೆಗೆ ಸಲ್ಲುನ ರಾಜ ಮರ್ಯಾದೆ. ಕೇರಳ ರಾಜ್ಯದ 2000 2000 2004 ಸಾಲದ ಭರತನಾಟ್ಯಂ ಬೊಕ್ಕ ಜಾನಪದ ನೃತ್ಯ ಪಂಥಕೂಟಡು ರಡ್ಡು ಸರ್ತಿ ಪ್ರಥಮ ಸ್ಥಾನ ಪಡೆದಿದೆ. ಅಂಚನೆ ದೇಗುಲ ನಗರಿ ನಮ್ಮ ಉಡುಪಿಡು ನಡೆದಿನ ಕರ್ನಾಟಕ ರಾಜ್ಯ ಮಟ್ಟದ ಪಂಥಕೂಟೊಡ್ಲ ರಡ್ಡು ಸರ್ತಿ ಪ್ರಥಮ ಸ್ಥಾನ ಪಡೆದಿದೆ. ಸಿನಿಮೋಡ್ಲ ಅಭಿನಯ ಮಂದಕ್ಕೆ ತನ್ನ ಬಹುಮುಖ ಪ್ರತಿಭೆಯನ್ನು ಸಾಬೀತು ಮಂದಿರು. ನಾಟವಂಗಂ ಪಂಪಿನ ವಿಶೇಷ ಕಲಾ ಪ್ರಾಕಾರರು ತನ್ನ ಸ್ವಂತ ಶೈಲಿದ ಸೃಜನಶೀಲತೆ ಮೇಲ್ಪಾದಿರು. ನಮ್ಮ ತುಳು ಭಾಷೆ, ಸಂಸ್ಕೃತಿ, ಆಚಾರ ವಿಚಾರದ ಬಗ್ಗೆಲ್ಲ ಅಪಾರ ಅಭಿಮಾನ, ಕಾಳಜಿ ಪುನ ಪೆರ್ಮೆದ ತುಳುವೆದಿ ಡಾಕ್ಟರ್ ರಾಧಿಕಾ ಕಲ್ಲುರಾಯರಿನ ಈ ಮಾತಾ ಕಲಾ ಸಾಧನೆಯರು ಹೊಸ ಪೀಳಿಗೆಗೆ ಸದಾ ಸ್ಫೂರ್ತಿ ಪ್ರೇರಣೆ ಆವಳು. ಡಾಕ್ಟರ್ ರಾಧಿಕಾ ಕಲ್ಲುರಾಯ ಬೊಕ್ಕ ಮೇರಿನ ಕುಟುಂಬ ಪರಿವಾರವು, ತುಳುನಾಡದ ಮಾತಾ ದೈವ ದೇವಿಯರು ಸದಾ ಆಯುರ ಆರೋಗ್ಯ, ಸಂಪತ್ತು, ಕೀರ್ತಿನ ಸದಾ ಅನುಗ್ರಹ ಮಲ್ಪಡಲು ತುಳುವೆನೆಂಪುಲು ಬೆಂಗಳೂರು ಪರವಾದ ದಿಂಜಿ ಉಡಂದ ಶುಭ ಹಾರೈಕೆ. ವೈ ಜಯಂತ್ರ ಬೊಕ್ಕರ್ಲು, ಪಳ್ಳಿ ವಿಶ್ವನಾಥ ಶೆಟ್ಟರು ಪ್ರಧಾನ ಕಾರ್ಯದರ್ಶಿ, ಸರ್ವ ಪದಾಧಿಕಾರಿಗಳು, ಕಾರ್ಯಕಾರಿ ಸಮಿತಿ ಸದಸ್ಯರು. ಅಂಚನೆ ಕಲ್ಲೂರಾಯರ ಯಜಮಾನರೆಲ್ಲ ಮಗನ ವೇದಿಕೆ ಬರಡು ಬಂದಕ್ಕೆ ನಮ್ಮಲ್ಲ. ಎಲ್ಲರೂ.